ನಾನು ರಡ್ಡು ದಿನ ಟೂರ್ಗೆ ರೆಡಿ ಆತೀರ ಮೇರೆ. ఇక్కడ చూడండి, చూడండి, ఇక్కడ చూడండి. ఏమా, రండి రండి రండి. ಪೂರಿ ಗಿಡಲ ಗಿಡಲకేನಾ? పొప్పడెళ్ళాలి పకేను గొబ్బున కావాలి అవా, గొబ్బున కావాలి. ಗೊಬ್ಬನ ಕಾవాలి ಬನ್. Hi, welcome back to B K Kishan YouTube channel. ಮಾತ್ರ ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ಇನಿ ಎಂಕ್ಲು ಒಂಜಿ ಎಂಕಲ್ನ ತರವಾಡಿಗೆ ಪೋವೊಂದಲ್ಲ. ತರವಾಡು ಮುಡಿಪು ಕಟ್ಟೆರೆ ನಮ್ಮ ತಿರುಪತಿಗೆ ಬಿದ್ದಾಡ್ರೆ. ಅಂಚ ಪೋದು ಒಂಜಿ ಅಲ್ಪ ನಮ್ಮ ಇವು ಚಾನಲ್ ಒಂಜಿ ಇತ್ತಿನಟ್ಟೆ ನಾವು ತೋಜಾರ ಆತಿಜಿ. ಹರಿಸೇವೆ ಬಂದು ಒಂಜಿ ಮಲ್ಪೇರು ಬಣ್ಣ ಮುಡಿಪು ದೆಪ್ಪುನಾಗ. ಅಂಚ ಐತ ಒಂದು ವಿಜುವಲ್ ತೋಜಾರ ನಿಕ್ಲೆ ಟ್ರೈ ಮಲ್ಪೆ. ಅವು ಒಲ್ಲ ಅಂಚ ತುಯ್ಯಾರ ತಿಕ್ಕುಜಿ. ಮುಡಿಪು ಕಟ್ಟನಾಗ ಮಾತ್ರ ಒಂಜಿ ತುಯ್ಯಾರ ತಿಕ್ಕುನ ಹರಿಸೇವೆ ಪಂಡದು. ಸೊ ಐನ ನಮ್ಮ ಇನ್ನಿ ತುಯ್ಯ ತೂಕ. ಅಂಚ ನಮ್ಮ ಇಲ್ಲಾಲ್ದು ಅಮ್ಮ, ಯಾನ್, ಅಂಚ ಪೂರ್ವಿಕ್, ಬೊಕ್ಕ ಅತ್ತಿಗೆ, ಅಣ್ಣೆ, ಅಂಚ ದನಕೊಡ್ಡೆ, ಬೊಕ್ಕ ಅಲ್ಪಡ್ ದೊಡ್ಡಮ್ಮ ಮಾತ ಬರೊಂದುಲ್ಲೆರ್. ತಿರುಪತಿಗ್ ಅಣ್ಣೆಲ ಅತ್ತಿಗೆಲ ಪೂರ್ವಿಕ್ಲ ಪೋವೊಂದುಲ್ಲೆರ್. ಎಂಕ್ ಪೋಯೆರ ಆವೊಂದಿಜ್ಜಿ. ಪಂಡ ಎಂಕ್ ಲಾಸ್ಟ್ ಟೈಮು ಅವೆ 7 ತಾರೀಕಿಗೆ ಒಪ್ಪಿದಾಡ್ನ. ಇನಿ 7 ತಾರೀಕಿಗೆ ಎಂಕ್ ಟಿಕೆಟ್ ಮಾತ ಬುಕ್ ಆನಾಗ ಎಂಕ್ ಇನಿ ಶೂಟ್ ಬುಕ್ ಆದಿತ್ತನು. ಬಟ್ ಅವು ಚೂರು ಪೋಸ್ಟ್ ಪೋನ್ ಅದು 10 ಗಾಂಡ್. ಅಂಚ ಅಕ್ಲು ಪೋದು ಬನ್ನಗಲ 10 ಮುಟ್ಟ ಆಪುಂಡು. ಸೊ ಎಂಕ ಪೋಯರ್ಲ ಆಪುಜಿ. ಟಿಕೆಟ್ ಲಾಕಲ ಬುಕ್ಕಿಂಗ್ ಪೂರ ಆದಾತಂಡು. ಅಂಚ ಅದು ಈ ಸರಿ ಮಿಸ್ ಆಂಡ್ ತಿರುಪತಿ ಪೋಪುನ. ಇಜ್ಜಿಂಡ ತಿರುಪತಿ ವಿಜುವಲ್ ತೋಜಾದಲ್ಲಿ. ಅಂಚ ಅದು ನನ್ನ ಇತ್ತೆ ಪಿದಾಡ್ನು, ಪೂರ ರೆಡಿ ಆತೇರು, ಪೋಯ್. ಸುಂದರಕ್ಕ ರೆಡಿ ಆತೇರು. ಸಜ್ಜಿಗೆಲ್ಲ ಚಾಲ ದನ ಕೊಡ್ಡೆ ಬತ್ತೆ. ದನ ಕೊಡ್ಡೆ ಭಾರಿ ಅಪರೂಪದ ಜನ. ದನ ಕೊಡ್ಡೆ ಭತ್ತದೆಲ್ಲ ಮಾಡಲ್ ದಿವೊಂದುಲ್ಲೆರ್. Hi, good morning. Morning, good luck. ತೂಲೆ, ದನ ಕೊಡ್ಡೆ ಸಪೂರ ಆತೇರು ದುಂಬುರ್ದು. ಮುಲ್ಲರಿ ಕೋಚೆಲ್ಲಿ ಅಂತ ಒಂದು ಒಂದು ಬ್ಲಾಗ್ ಅಂತ ఉంది. ಲಾಗ್ ಮಂತ್ ಅಂತ ಇತ್ತೆ. ಎಂಕಲ್ನ ಸೈಡ್ ಫುಲ್ ಮುಗಲ್ ಆತನು, ಬಟ್ ಬರ್ಸ ಬರೊಂದಿಜ್ಜಿ. ಇನಿ ಅಂತ ಕೂಲ್ ಉಂಡು, ಚಾ ಅಲ್ಲಿ ಉಂಡದ. ಆಂಡ ಬರ್ಸಾರೊಂದಿಜ್ಜದ. ಹಾಂ, ನಾನು ರಡ್ಡು ದಿನ ಟೂರ್ಗೆ ರೆಡಿ ಆತೀರ ಮೇರೆ. ಟೆಂಪಲ್ ರನ್ ಇಡೀ ಏತ್ ಕಕ್ಕೆರಣ್ಣು ತೋಡು ಐತೆರಡು ಪೂರ್ವಿಕಲು ಅಲ್ಲಿ ಪೋಯರೆ. ఏ అత్తిಗೆ బొల్దాతీరు రజెత్తి. ಅಂದ ಇಲ್ಲದ ಲೈಕ್ ಉಲ್ಲದ. అమ్మకు మొన్న ఊరినే. ಆಯ್ ಬೆಚ್ಚಾಯ್ನ. ಅವರ ತಿಂದದ ಅದು ಪೋಡು ಬೆದಲ ಕಪ್ಪಾತೆ. ದೊಂಬು ಗೊಬ್ಬು, ದೊಂಬು ಗೊಬ್ಬು, ಗೊಬ್ಬು ಗೊಬ್ಬುದು, ದೊಂಬು ಗೊಬ್ಬುದು ಮೇ. ಇದು ಈ ದೊಂಬು ಗೊಬ್ಬಿಜನಿ ಆಕಣಲ್ಲ ತೋಬ್ಜಿ. ನಾನು ಮೂಲೆ ಬಿಡ್ದು ಅಪ್ಪೆ ಅವ ದೂರ ಹೋಗ್ಬಿಡತ್ತನ ವಾಯರ ಉಂಡೆ ತಮಗ ವಾಯರ ಉಂಡೆ ಗೊತ್ತುಂಡ. ಬಣ್ಣಗ ಬಸಲ ಕಾದುಪ್ಪಿ. ಟೇ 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 ಟೇ. ಹಾ, ಗೊತ್ತಾವು ಏರ್ನ ಮಂಡೆ ಅಂದು. ತಿರುಪತಿ ಗೋವಿಂದಾರಿ ಗೋವಿಂದ ಗೋವಿಂದ ನೋಡವ. ಹಾ, ಎಂಚ ದೇವಸ್ಥಾನ ಅವಳು ಅಂಚನೆ ಬನ್ನಿಯರೆ. ಗೋವಿಂದಾರಿ ಗೋವಿಂದ ಗೋವಿಂದ ಬನ್ನೋಡು ಪನಗೆ. ಮೊಟ್ಟೆ ಹಾಕದ ನಾ ಮಾಡ್ಗಾನ ಮ್ಯಾಗೊಂಜಿ ಮೊಟ್ಟೆ ಹಾಕದ ನಾಮ ಮಾಡ್ಲೆ. ಮೊಟ್ಟೆ ಹಾಕಗ, ಮೊಟ್ಟೆ ಹಾಕಗನ ಮೊಟ್ಟೆ. ನಿಜ ನಿಜಾದ. ಅಲ್ಪ ಪೋಣ ಕುರಿಯಾಲ್ ಬುಡ್ದು ಬರೋಡು ದಾದಾ ಒಂಜಿ ಬುಡ್ದು ಬರೋಡು. ಬುಡ್ದರಿಗೆ ಸಾಲ ಕೊರ್ದು ಬರೋಡು ಒಂದು. ಪಾಕು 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 ತಾಗುಮೆ ನಾ ಗಂಟೆ ಮಟ್ಟ ರೆಡಿ ಆನಲ್ಲ. ತಿರುಪತಿಗೆ ಹೋಗ್ಬಾ, ಗಂಟು ಮೊಟ್ಟೆ ರೆಡಿ ಆಯಿತು. ಜಾಲಿ ಜಾಲಿ ಲಾಗ್ ಮನ್ಪ್ಲೆ. ತಿರುಪತಿಗೆ ಹೋಗಿನ ಸುರು ಕೆಡ್ಡೆ ಫ್ರೆಶ್ ಉಡುಪು ಮಲ್ತ ಒಂದು ಬೊಕ್ಕ ಬೊಕ್ಕ ದಾಲಪ್ಪ ಅಂದು. ಇಲ್ಲ, ಪೂರಿಗೆ ಲಾಗ್ ಅನ್ ಬಾವ. ಹಾಂ, ಲಾಗ್ ಮನ್ ಬಾವ. ಹಾಂ, ಹ್ಞೂ, ಲಾಗ್ ಮನ್. ತಿರುಪತಿ ಪೋಪಿನ ಮಾತ ಸೋ ಕಾವಡು. ಅವಳು ಗೂಗಲ್ ನೈಟ್ ಕುಲ್ಲ. ಅವ ಹ್ಞೂ. ಮಂಡೆ. ಪಾಕು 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 ಪಾಕು. ಊರಿಗೆ ಟಿಕ್ಕಿನ ಕಂಡು ಕಾಣ. ಎಂಚ ಪೋಯತ್ತ ಪಿದಾಡ್ಗತ್ತ ಪಿದಾಡ್ಗತ್ತ ಪೋಯದ ಪೋಯ ಬಚ್ಚ ಈ ಬುರ್ಚ ಅಂದೆ ದಾಯ್ತೆಗಿ ಜೋಕುಲ್ ಮಾತ ಜೋಕುಲ್ ದಾಯ್ತೆಗಿ ಪಕ್ಕಡೆ ಅಂಚ ಮಾತ ಸೆಟ್ಟಾಯ. ನನ್ನ ಸಿಂಗಾಪುರ ದೊಡಮಂಜಿ ಜಾಯಿನ್ ಆಯರುಲ್ಲೇರು. ಬೊಕ ಎಂಜಿನ ಬುದಾರ್ ನಿನ್ನ? ಎಂಜಿನ ಬೇತೆ ಎಂಜ ಬುದಾರು? ದಾದ ಬುದಾರ್ ಎಂಜ ಬೇತೆ ಬುದಾರ್? ಕೋಚೇನಾ? ಮಂಡೇನಾ? ಎಡ್ಡೆ ಬುದಾರ್ ಮಂಡೆ. ಮಂಡೆ, ಓ ಮಂಡೆ. ಬೊಕ ನಿನ್ನ ಪುದರ್ ಬೇತೆಗೆ ಪೂರಿ ಕತ್ತಿಗೆ ಬುದಾರ್? ಪೋಂಕ್ರೆ ಪೋಂಕ್ರೆ ಪೋಂಕ್ರೆ. ಅವು ಪರ ಗೊತ್ತುಂಡ. ಎಂಕ್ಲೆ ಯಾನು ಎಂಕಲ್ ದೀತಿನ ಪುದರ್ ಪೂರ್ವಿಕ್ ಬೊಕ್ಕ ಎಂಕ್ಲೆ ಗೊತ್ತಿಜ್ಜಿ, ಪೂರ್ವಿಕ್ಲ ಚಿನ್ನುಲ. ಎಂಕಲ್ ದೀತಿನ ಪುದರ್ ಕೋಚೆ. ಮಾತಾಡಲ್ಲ. ಮೋಹಿತ. ಮೋಹಿತ ಹಿತ ಅಂದ್ ಬಂದ್ಬಿಡು ಈ ಬಂದ್ಬಿಡು. ದೊಡ್ಡ ಪುದರ್ ಅಂದ್. ಮೋಹಿತ ಹಿತ. ಹಿತ. ಕಿನಿಗೆ ಹೇಳು. ತಂಗಿನ ಬುದಾರ್ ಎಂಚಮೆ? ಮೋಹಿತ ಹಿತ. ತಂಗಿನ ಬುದಾರ್ ಎಂಚ? ಮೋಹಿತ ಹಿತನ? ಮೋಹಿತ. ಮೋಹಿತ. ರಡ್ಡು ಬುದಾರ? ಹಿತ ಲೆಪ್ಪುನ ಬುದಾರ್. ಲೆಪ್ಪುನ ತಂಗಿನ ಮೋಕಿಡ್ ಲೆಪ್ಪುನ ಪುದರ್ ನೀರ್ ದೇಸುಂದ ತಮ್ಮಗ ಬರ. ಅದಂಜಿ ಬರ್ಪಾಲ್ ತಂಗಿ. ಹೆಚ್ಚಿಗೆ. ಅಲ್ಲ, ತಂಗಿ ಬರ್ಪಾಲ್. ಅವು ಗೊತ್ತು ನನಗೆ. ಹ್ಮ್. ಅಂಚೆ ಬೇತೇರ್ಲ ಲೆಪ್ಪೆರಲ್ಲಿಗೆ. ಅಂದ ತಂಗಿ ಬರ್ಪಾಲ್ ಮೇಲ ಅಂಜಿ ಬರ್ಬಿಷರ. ಕೋಪ ಪವನ ತೂತು ಆಚರಿ. ಬರ್ವೇರವಾ? ಆಲನ ಮೋನೆ ತೂತು. ಏತ್ ಬನ್ಬಿನದ. ಇರಿ ಪರ್ಪರ್ ಹೊರಕ್ಕೆ ಆಲನ ಮೋನೆ ತೂತು ತಂಗಿನ ಆಲನ ಮೋನೆ ನೀವು ಪೂಜೆ ಆಂಟಿನ ಬರ್ಪುಜಾರ. ಅಲೆ ಪಾಪ ಬೇಜಾರ. ಸರಿ, ಅವಾಗ ಸೆಟ್ ಆಯ. ನಾನು ಬಿದಾಡ್ನೋ, ಬಾಯ್. ಪಯತಾ ñekke ಪೂರ್ವಿಕ್ ñekke. ಅಜ್ಜ ಅಜ್ಜ ಡೋರ ಉಂಟುಯ ಉಂಟಲಿ ಉಂಟು. ಸೈಡ್ ಕೊಲ್ಲಿತ್ತು ನಾನು. ಕುಲ್ಲು ಅಜ್ಜ ಯಾಕೆ? ಪೂರ ಬೇಲೆ ಮಾತಾವನುಂಡು. ತರವಾಡುಗು ಬೈದ. ಫುಲ್ಲು ಅಲ್ಪ ಅಲ್ಪ ಉಳ್ಳೇರು ಮಾತೆಲ್ಲ ಉಂತೊಂದು ಪೂರ ಸೆಟ್ಟಪ್ ಆವೊಂದುಂಡಾತಿ, ರೆಡಿ ಆವೊಂದುಂಡು ಮುಲ್ಪ ಎಲ್ಲ. ಎಲ್ಲ ಎಂಚ ಎಂಚ ಎಂಚ? ಎಲ್ಲ ಎಂಚ? ಎಲ್ಲ ಎಂಚ ತಿರುಪತಿ? ಎಂಚಮೆ? తిరుపతి నుంచి వన్పిని. ఎంచమే ఓ పన్మే. ఇక్కడ చూడండి. చూడండి. ఇక్కడ చూడండి. ఏబా, రండి రండి రండి, ఇక్కడ చూడండి. నమ్మే ಎಲ್ಲ ಪೂರ ಅಲ್ಪ ತೆಲುಗು ಮೇ, ತೆಲುಗುಡು ಬಾತಿರುಡು. ಚೇಂಜ್ ಅನ್ಪೇರು ನೈನ್. ಅವ ಎಂಚ ಕನ್ನಡ ಭೋಜನ ಮಾಯಿಂದ. ಭೋಜನ ಮಾಯಿಂದ. ಭೋಜನ ಮಾಯಿಂದ. ಗುರ್ತಂದ ಅಂಚ. చెప్పండి చెప్పండి. ಪೂರ ಅಂಡಿ ಸೇರದ ಪಾತೆರ್ನಂಡು. చెప్పండి. ಗೊತ್ತಾಂಡ? ವನಸುಂಡಿ ವನಸುಂಡಿ ಅಂಚ. ನಿಗಲೇ ಗೊತ್ತುನ? తెలుగు ಗೊತ್ತುನದ? అండి సేర్. తెలుగు వచ్చిన బంగాల్ బతికేరా పిచ్చి. ఇంకా అత్తాకుండు. చెప్పండి. చెప్పండి. చెప్పండి, చూడండి. ఊరు అండి సేరదు పాతేరు అవే సామలాక అండి అండి సేరదు పాతేరు. ఇక్కడ చూడండి. నమకు చూరు ఇమ్మంత. రండి రండి అన్నాను. ಎಂಚ ಬಂದ್ರಚ್ಚಿ ಸರಿ ಬಂದ್ರ ಪಾತೆರಡಿ ಕಲ್ಪೋಡು ಬಗ ಅವಳು ಬೋದು ಎಂಚ ಬಗ ಈ ಪನ್ಪ ಹಿಂಗ ನೀರು ಬೋಡು ಬಂಡ ಎಂಚ ಅನ್ಪ ಬೇ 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 ಅನ್ಪ. Give me water, give me water ಬಣ್ಣ. ಆಗಲೇ ಇಂಗ್ಲೀಷ್ ಲ ಬರ್ಪುಜಿ ಮೇ. ఇక్కడ ಇಂಗ್ಲೀಷ್ ಬರ್ಪುಜಿ ಆಗಲೇ ತೆಲುಗು. ಎಂಚ ಲಾನ್ವಿ, ಎಂಚ ತಿರುಪತಿ, ಎಂಚ ಪೂರಿ ಗಿಡಲ ಗಿಡಲకేನಾ? గిడలకేందా? పొప్పడెల్ల అల్పకేను గొబ్బున కావాలి అవా, గొబ్బున కావాలి. ಗೊಬ್ಬುನ ಕಾవాలి ಬನ್. గొబ్బున బోడండా పొప్పడ. ನಿಕ್ಕೆ ಗೊಬ್ಬುನ ಮಾತ ಬೋಡತ ನಿಕ್ ಎಲ್ಲ ಅಂಚ ಪನ್ನಾಂಡ್ ಅಮ್ಮೆರಡ ಅಮ್ಮೆರೆ ಎಂಗ್ ಗೊಬ್ಬುನ ಕಾవాలి. అల్ప తులుటు పండ. తెలుగుడు ಗೊತ್ತಾನಾ? గొత్తాడా? ಅಡೆ ಪೋಯಕ ಫುಲ್ ತೆಲುಗು. ಎಂಚ? గొబ్బున కావాలి. ಹಾ, ఆయన ಬಾಯ್ಪಾಠ ಮಂತ ದೀಲ ದಾಯಪಂಡ ಒಂಜಿ ವರಡಿ ಯಾವು ನಮಕ್ ಅಂದ ಎಲ್ಲೆಗ್ ಒಂಜಿ ವರಡಿ ಯಾವವು ಅವ ಐನ ಒಂಜಿ ಬಾ ಬಾಯ್ಪಾಠ ಮಲ್ದಿಲ್ಲ. ಖಾಲಿ ಖಾಲಿ. అమ్మెరే గొబ్బున కావాలి కావాలి എന്ന് పనుడు. ಕಾವಲಿನ ಮುಚ್ಚೆ ತಿನ್ನೋದು ದೋಸೆ ಬೈಟಿಗೆ. ಕಾವಲಿ ಬಂಡ ನಿನ್ನ ಓ ದೋಸದ ಕಾವಲಿ ಎತ್ತು ಎಂಕ್ ಬೋರ್ಡು ಮಗ ಪೋಯ್ ಪೋಯ್ ಬಂದು ರಂಡಿ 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 ಬನ್ನಂడి ರಂಡಿ ರಂಡಿ ಬೇಗ ಬೇಗ ಪೋಯ್ ಬೇಗ ಬೇಗ ರಂಡಿ. ಗೋವಿಂದ ಗೋವಿಂದ ಗೋವಿಂದ. ತಿರುಪತಿ ಪೋಪನಾಕಲೆ ಬೇಗ ಲೈನ್ ಪೋಲೆ ಉಲಾಯ್ ಪೋಲೆ ಕೈ ಮುಗಿಲೆ. ಆ ಡ್ರೈವರ್, ಡ್ರೈವರ್ ಸರ್, ತುಂಬ ಪೋಲೆ. ಗೋವಿಂದ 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 ಗೋವಿಂದ. ನೋಡು, ತಿರುಪತಿ ಎತ್ತನೋಟ ಲೈನೆ ಪನೊಂದು ಪೋಡು. ಗೋವಿಂದ ಅರೆ ಗೋವಿಂದ ಗೋವಿಂದ ನೋಡು ಅವ ಗೋವಿಂದ ಗೋವಿಂದ ಪನೊಂದು ಪಡ ಅವರಪ್ಪ ಎತ್ತು. ಅಮ್ಮ ವರ್ಪುಚೇರ ಅಂది. ಬರ್ಪದೇನಮ್ಮ? ತಿರುಪತಿ ಎತ್ತಿ ಜಾರೆ ಬಚ್ಚಿದಾನ್ರಿ ಇಡೇ ಎತ್ತನಾಗನೆ. ಪಪ್ಪ ಬರ್ಚಿದಾಯೇ ಬೇಡ ಪಾಪ ಪೂಜನ ಒಲೈ ಪೋ ಅಮ್ಮನೊಟ್ಟಿಗೆ ಕೊಲ್ಲು ಪೋ. ಆಟ ಎಂಚ? ಗೋವಿಂದಾರಿ ಗೋವಿಂದ. ಬೊಕ ಅಲ್ಪ ಒಂಜಿ ಆ ಪೆಂಡಿ ರಂಡಿ ರಂಡಿ ಬಣ್ಣ ಪೂರೆಗ್ಲ ಅಂಡಿ ಸೇರ್ಸೋದು ಪಾತಿರ್ಲಿಲ್ಲ. ಕೂಚಾಂಡಿ ಚಪ್ಪೆಂಡಿ ಗೊಬ್ಬನ ಕಾವಲಿ ಮರತ್ರ ಹಚ್ಚಿ ಪೂರಿಕ ಪೂರಿಕ ಗೊಬ್ಬನ ಕಾವಲಿ ಮರತ್ರ ಗೊಬ್ಬನ ಕಾವಲಿ ಬಣ್ಣ ಗೊಬ್ಬನ ಕಾವಲಿ. ಟಾಟಾ ಗೊಬ್ಬನ ಕಾವಲಿ.